ತಪ್ಪು ಇದಾಡಿಯ ಮೀನ್ ಪತ್ತರೆಗ್. ಒಡೆ ಮುಟ್ಟದೆ ಒಂದು ತೋಟ ಅತ್ತ. ಹಾಯ್, ಗುಡ್ ಮಾರ್ನಿಂಗ್ ಮಾತೆರೆಗ್ಲಾ. Welcome back our new vlog. ಲಿಖಿತನಕ್ಲ ಇಲ್ಲಾಡು ಫುಲ್ ಮಡಿಕೇರಿದ ಟ್ರಿಪ್ ಮತ್ತ ಮುಗೀತು. ಅಂಚ ಇನಿ ಲಿಖಿತನ ಇಲ್ಲಾಡು ಉಲ್ಲ. ಬೊಕ್ಕ ಎಂಚ ಊರು ಊರು ಶಾಪುಂಡು. ಇಂಚ ಇತ್ತೆ ತೋಟದ ಪೆತ್ತ ಕಟ್ಟರೆ ಬತ್ತೀನಿ. ಇತ್ತೆ ನನೊಂಜಿ ಪೆತ್ತ ಕಣರೆ ಪೋಂದುಲ್ಲಲು. ಅವು ಗೊಬ್ಬುನ. ಇನ್ನು ಲಿಖಿತನಕ್ಲ ತೋಟ ಮೂಲ್ ಮತ್ತ ಗಿಡದಲ್ಲ ಪಾಡ್ದಿಜ್ಜಾರು ಅಂದ. ನಂದು ಕೂದಲುದ್ದನ ಇದು, ಅದು ಕೂದಲುದ್ದನ. ಅದರದ್ದು ಲಿಖಿತನ ಅಮ್ಮ. ಕೊಕ್ಕೋ. ಮಾತ ಮರ್ಸಲ್ ಹಾಳಾಗ್ತದೆ. ಓ, ಹಾಳಾಗ್ತದೆ. ಶೀತ ಅದು. ಶೀತ ದಿನೇಲಿ ಚಿಂಬೋದೆ ಕೊಡ್ತೀನಿ ಖುಷಿ. ಮೀನು ಪೂರ ಕೊಡದು. ಮೀನ್ ಉಂಡಾಯ್ತಾ? ಇಪ್ಪು ಮಲ್ಲ ಮಲ್ಲ ಮಿಕ್ಕಿ. ಆಳ ಉಂಡೊಂದು. ಉಂಡು ಒಂದು ಈ ಜಕ್ಕ. ಉಗದಾಯ ಸೇಫ್ಟಿ ದಿತ್ತಿಜರ್ ಇಂಚ ಪೆತ್ತ ಮಿನಿ ಬತ್ತುಂಡ. ಯಾವ ಪೂರ ಗೊತ್ತುಂಡ ಇತ್ತು ಓಲ್ಡ್ ನಂಗೆ. ಏಪಲ ನೀರಿಪ್ಪುಂಡ. ನೆಟ್ಟು ಮೀನು ಬೆಂಜಿ ಪೂರ ಬರ್ತದ. ಮಲ್ಲ ಮಲ್ಲ ಮೀನು ಬರ್ತದೆ. ಅಂದ. ಅವೇ ಮುರನ್ ಬತ್ತಿ ಬರುತ್ತಾ. ಒಂದು ಒಂದೊಂದು ಜಾಸ್ತಿ ಬರ್ಕೊಂಡು ನೀರು ಇತ್ತೆ. ಆ? ಕಪ್ಪೆಲ್ಲ ಇದೆ. ಅದು ಬಂಗುಡೆ ಮೀನು ಬಂದದ. ಈಗ ಬೋರ್ ನೀರು ಕುಡಿಯೋದು. ಮುಂಚೆಲ್ಲ ಇದು ಇದೆ ನೀರದು. ಇತ್ತೆ? ನಮ್ದು ಈಗ ಬೋರ್ ನೀರು ಕುಡಿಯೋದು. ಎಮರ್ಜೆನ್ಸಿ ಆದ್ರೆ ಇದೆ ಕೆರೆ ನೀರು, ಒಳ್ಳೆ ನೀರು ಇದು. ಉಂಡುಲ್ಲ, ಆಳ ಉಂಡಾ? ಒಂದು ಆಳಜ್ಜಿ ಅದೇ ಏನು ಈ ಮುರ್ಕುವ ತುಂಬೆ. ಹಲೋ ಗಾಯ್ಸ್. ಒಂದು ಎಂಕ್ಲ ಮೋಕೆದ ನಾಯಿ, ಮದೆನಾಡು ನಾಯಿ. ಅಲ್ತ ನಾಯಿ. ಮದೆನಾಡಿಂದ ತಂದಿದ್ದು ನಾಯಿ. ಅವು ನಾಯಿ. ಯಾರ ಅಪ್ಪ ತಂದದಲ್ಲ. ಪಿಂಟು. ಇದು ಪಿಂಟು ಓಡುತ್ತೆ ಅದು. ಅವು ಪಾತೆರುನದೇ. ಒಂದಕ್ಕೆ ಸೋಪ ದೀತೇರು. ಒಂದು ಒಂದು ಸೋಮರ್ಪೇಟೆ ನಾಯಿ. ಪುದರ್? ಪುದರು ಜಿಮ್ಮಿ. ಜಿಮ್ಮಿ. ಪರ ಇಲ್ಲ ಅಂತ ಬೋಡ ಅಂತುಂಡು. ಒಂದು ಪರ ಇಲ್ಲ. ಪೊಸ ಇಲ್ಲ ಪಿರೋ ಇಪ್ಪುನ ಒಂಜಿ ಪರ ಇಲ್ಲ. ಪರ ಇಲ್ಲ ಅಂತ ಕಾಪರೆ ಉಂಡು ಅದ ಕಾಪರೆ. ಕೈ ಕೊಡ್ಲೆ. ಬೋಳತಿ ಇದು ಪಣ್ಣು. ಅಮ್ಮೆ ಗೌರಿ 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 ಗೌರಿ. ಒಂದು ಎಂಕ್ಲ ಇಲ್ಲ ಗೈಸ್. ಮಣ್ಣು ಮಣ್ಣು ಬರ್ತದೆ ಪೂರ. ಎಂಕ್ಲ ಕಾರ್ ಉಂಡತ್ತೆ. ಬರ್ಸ ಫುಲ್ ಚಂಡಿ ಆಗ್ತದೆ. ಎಣ್ಣೆಲ ಇಜ್ಜಿ ಇಲ್ಲ ಇದು ಹಿಡಿಯಲ್ಲ. ಇಂಕ್ ಬರ್ಪುಜಿ ಕಾರ್ ಜನ ಯಾನು ದೀರ್ತಿ. ಒಂದು ನಮ್ಮೆರ್ನ ಬೈಕು. ಬುಲ್ಲೆಟ್ಟು. ಬಲದಿ ಅಲ್ಲಾಗ ಪೊರೆಗೆ. ಒಂದು ಎಂಕ್ಲ ಬಾವಿ. ನನ್ನ ಪಟ ತೆಗಿರೋದು. ಒಟ್ಟ ಅಂಚೆ ಬರೋದು. ಹಾಯ್ ಮಾಡ್ತಾರೆ. ಯೂಟ್ಯೂಬ್ ಚಾನೆಲ್ ಉಂಟು ಐತೆ ಪಾದರ. ಆಯ್ತಾ? ಆ ಒಂಜಿ ಕೊರುಂಗು. ಆ ಶುಭ. ನಾವು ಯಾರಿಗೆ ಯಾರು ಸಾಕ್ಬೇಕಲ್ಲ. ಹೌದು, ಜೀವ ಇರಕನ ದುಡಿಯೋಕಲ್ಲ. ಮತ್ತೆ ಮತ್ತೆ 50 ವರ್ಷ ಕಳೆದ ಮೇಲೆ ದುಡ್ದಾನೆ ರಾಜನ. ನಾವು ನಮಗೆ ಪ್ರೀತಿ ವಿಶ್ವಾಸ ಮುಖ್ಯ. ಹೌದು, ಅದು ನಮಗೆ ಜೀವ ಮುಖ್ಯ. ಪ್ರೀತಿ ವಿಶ್ವಾಸ ಹೀಗೆ ದುಡಿಯೋ ಟೈಮ್ಲಿ ದುಡಿಯೋ. ಮತ್ತೆ ಈ ಹಳ್ಳಕ್ಕೆ ಮೊಬೈಲ್ ಇಟ್ಕೊಂಡು ಬರತ್ತೆ. ಮಳೆ ಉಂಟಲ್ಲ, ಮೀನು ಗೊತ್ತಮ್ಮ. ಬಲತ್ತಲ್ಲ. ಗಾಳಕಮ್ಮ, ಗಾಳಕ್ಕೆ ಮೀನು. ಆಳೆ. ಸೋಣ ಗೈಸ್, ಇವತ್ತು ಮಳೆ, ಹಾಗಾಗಿ ಇವರು ಭಾವನಿಗೆ ಕೆಲಸಿಲ್ಲ ಅಂತ ಹಣ ಹೋಯಿತು ಅಂತ 2000 ಮಂಡೆ ವೆಚ್ಚ. ಎಂತ ಮಾಡ್ಲಿಕ್ಕೆ ಆಗಲ್ಲಲ್ಲ ಗೈಸ್. ನಾವು ನಾವು ದುಡ್ಡಲ್ಲೇ ಬದುಕೋರಲ್ಲ. ನಾವು ಒಂದು ಹೊತ್ತು ಊಟ ಸಿಕ್ಕಿದ್ರು ಸಾಕು. ಅನ್ನ ಕತೆ ಎಷ್ಟು ದೂರ ಉಂಟು ಮಾರಾಯ? ಸುಳ್ಯಕ್ಕೆ ಹೋದಷ್ಟು ನಾ ಮಾಯನ ಕತೆ ಗಾಡಿ ಅದರ ಬೇಲಿಗಿಸಿ ಬರಕತ್ತೆ. ಆ ಗಾಡಿನ ಬೇಲಿಸಿ ಬರಕತ್ತೆ. ಹೋಗ್ತದೆ, ಬಟನ್ ಇಲ್ಲ ಒಂದೇ ಹಿಂದೆ ಎದುರು ಮಾತ್ರ ಬಟನ್. ಬಿಡು. ವರ್ಷ ವರ್ಷ ಬರ್ಸ ಬತ್ತದ ಪೋದು ದೊಂಬರೊಂದುಂಡು. ಮೂಲು ರೈಡರ್ ರೆಡಿ ಆತೇರು. ಆ ಪೊಯ್. ದುಂಬು ತಂಗಡಿ ಪರಕಾಲ ತಂಗಡಿ ತೋಜಾವಿನಿಗೆ ಬಂದಿದ್ದಾರೆ. ಅವ ಇತ್ತೆ ಇಜ್ಜಿ ಬೀಗ ಪಾಡ್ತುಂಡ, ಬೀಗ ಇಜ್ಜಿ, ಅಂಚನೆ ಪೂರ ಸಮ ಇಜ್ಜಿ ಪೂರ. ಮುಂದೆ ಎಂಕ್ಲ ದುಂಬುತ ದಾದ ಅಂಗಡಿ ಇತ್ತುಂಡು, ಇತ್ತೆ ಇಜ್ಜಿ, ಬಂದ್ ಆತುಂಡು. ಇತ್ತೆ ಐತ ಐಟಮ್ಸ್ ಒಂಜಿ ಒಂತೆ ಉಂಡು. ಐಟಮ್ಸ್ ಅಂದ್ರೆ ಗೋಡನ್ ಒಂಜಿ ನಾಲ್ ಚೇರ್ ಟೇಬಲ್ ಬುಕ್ಕ ದಾದ ಅದೇ ಚಾಕ್ಲೇಟ್ ಡಬ್ಬ. ವಚನ ಇನಿ ಪೋಂದುಲ್ಲೆ, ಡ್ಯೂಟಿ ಉಂಡಿಗೆ. ಅಂಚ ಏತ್ ಒತ್ತಾಯ ಮಲ್ಪುಂಡಲ ಉಂಟಿನನೇ ಇಜ್ಜಿ. ಪಿದಾಡ್ದಿನ. ಬಾಯ್. One hour later. ಪಾಪ ಪೋರೆ ಮನ್ಸಿಜ್ಜಿ. ತೋಜ ಆಯ್ತು, ಮೀನು ಹತ್ತರ ಪಿದಾಡ್ದ ತೋಜ. ಫ್ಯಾನು ಹೊಟ್ಟೆ ತೆತ್ತೈತೆ, ಸ್ಪ್ರೈಟ್ ಬಾಟ್ಲಿ ಒಂದು. ಎಂಚ ಎಂಚ ಒಂದು ಪಂಡವ. 20 ಲೀಟರ್ನ can ಇದೊಂದು, 20 ಲೀಟರ್ can. ಇದನ್ನೆಲ್ಲ ಚಿಕ್ಕ ಚಿಕ್ಕ ತೂತು ಮಾಡಬೇಕು, ನೀರು ಹೋಗ್ಲಿಕ್ಕೆ. ಇದು ಇದು 2 ಲೀಟರ್ ಸ್ಪ್ರೈಟ್ ಬಾಟ್ಲಿ. ಇದನ್ನು ಮುಚ್ಚಳ, ಇದು ಕ್ಯಾಪ್ ಉಂಟಲ್ಲ, ಆ ಕಡೆಯಿಂದ ಪೂರ ಕಟ್ ಮಾಡಿ ಕತ್ತಿಸ್ಬೇಕು. ಮತ್ತೆ ಈ ಕ್ಯಾನಿನ ಮುಚ್ಚಳನ್ನು ರೌಂಡ್ಗೆ ಅದು ಎಷ್ಟು ಅಗಲ ಉಂಟು ಅದು ಕಟ್ ಮಾಡಬೇಕು. ಕಟ್ ಮಾಡಿ ಇದನ್ನು ಇಷ್ಟು ಎಷ್ಟು ಅಗಲ ಕಟ್ ಮಾಡಿ ಇದನ್ನು ಆಣಿ. ಆಣಿಯಲ್ಲಿ ಹೊಡಿಬೇಕು. ಮತ್ತೆ ಇದನ್ನು ಹೀಗೆ ಹಾಕಿ ಇಟ್ಟರೆ ಆಯಿತು. ಅದು ಅಲ್ಲಿ ಇಡುವ, ತೋರಿಸ್ತೇನೆ. ಓಕೆ. ಮತ್ತೆ ಅಪ್ಪಂಗ್ ಗೊತ್ತಿದೆ ಇದು. ಇದು ಹೆಂಗೆ ಮಾಡುದು? ಅದೇ ಕಡ್ಡಿ ಹಾಕು, ತಾಳೆ ಕಡ್ಡಿ, ಬೆಲ್ಲ ಕಡ್ಡಿ. ಕಡ್ಡಿಲೇ ಮಾಡುದು. ಬಳ್ಳಿ ಹಾಕು, ಅದಕ್ಕೆ ಬಳೆ ಹಾಕು, ಈ ಮಾತ್ರ ಬಳ್ಳಿ. ಹೌದೆಂಜಿ ಪತ್ತನತ. ಮತ್ತೆ ಇಲ್ಲ, ಅಪ್ಪ. ಅದೇ ಇದಕ್ಕೆ ಕಂಜಿ ದೊಡ್ಡ, ಇದು ಕಂಜಿ. ಕೆಂಜಿ. ಈ ಎದುರದು. ಕಂಜಿ ಹಟ್ಟಿಲು. ಕತ್ತಿ ಉಂಟು, ಕತ್ತಿ ತಕ. ಕಂಜಿ ಹಟ್ಟಿಯಲ್ಲಿ ಉಂಟು. ಒಂದು ಪರಕಾಲ ಸಾಕುಲಿ. ಅವು ಇತ್ತೆ ಫ್ರೆಂಡ್, ಅವು ಇತ್ತೆ ಟ್ರೆಡಿಷನಲ್ ಹತ್ತಿ ಕೊಡಕ ಅಂಚ ಅವೇನು ಬೈತಾನ. ಮತ್ತೆ ವಚನ್ಲ ಬರೋಂದುಲ್ಲೆಗೆ ಅಂಚ ವಚನ್ ಬತ್ತಿ ಬೊಕ್ಕೆ ಕಿತ್ತಿದಾಡುನ. ಇತ್ತೆ ಜಂಜಿಗು ಕೂಲಿ ದಿವರೆ ಪೋಂದುಲ್ಲ ಪೋಡುದು. ನಿಧಾನ ಬರ್ತದೆ. ಈ ಪ್ರಾಯಟ್ಲ ಒಂಜಿ ಬರ್ಸ ಮುಟ್ಟು. ವೇಸ್ಟ್ ಮಾತ ಡಬ್ಬದುಲ್ಲ ಪಡೋಂದುಲ್ಲೆ. ಬೊಕ್ಕ ಒಂಜಿ ಕಲ್ಲು ದೀಪುನ. ಮುಗಿಂಡ ನಿಜ. ಇದರ ಮೇಲೆ ಸಿಕ್ಕಪ್ಪ. ಮೀನು ಬರ್ತುಂಡು ಬರ್ತುಂಡ ಓ ಬರ್ತುಂಡು. ಮತ್ತೆ ಮಲ್ಲವು. ಅಲ್ಲ. ಮರಂಜಿ. ಮೊಡಂಜಿ. ಈ ಗುಂಡಿ ಇತ್ತಲ್ಲವ, ಇಲ್ಲೊಂದು ಗುಂಡಿ ಇತ್ತಲ್ಲ. I ಎಂಕ್ಲೊಟ್ಟ ಗುಂದೆಲ್ಲ ಬರ್ತದಿನ ಇವ ಅಂದ್ರೆ ಎಡಿತ ರೆಡಿ. ನನ್ನ ಜಂಜಿ ಬರ್ಪುನೈತುಲ ಕುಲ್ಲುನೆ. ಮೀನ್ಲ ಬರ್ಪುಂಡು, ಜಂಜಿಲ ಬರ್ಪುಂಡು. ಮತ್ತೆ ಬರ್ಪುನ ಗೊತ್ತಿದ್ದೆ ಉಂಡ ಇಜ್ಜೆ ಅಂದು ಮತ್ತೆ ನೈಟ್ ಆಯ್ತು. ಮೀನ್ ಪತ್ತುನ ಬಲೆ. ಅಂಚೆ ಬರ್ಪುಂಡ ಮಸ್ತ್ ಇತ್ತುಂಡ. ಡ್ರೆಸ್ ಬಾಕಿ ಹಂಗೆ ಐಕು ಬರ್ತದ. ವಾಪಸ್ ಬತ್ತೆ ಇತ್ತೆ ನಾಚಿಕೆ ಒಂದುಂಡು. ಆತು ಪಂಡಲ ಕೇಂದನೆ ಇಜ್ಜಿ, ಸೀದಾ ಪೋಯಿನನೆ ಇತ್ತೆತ್ತುಲ ಮನಸ್ಕೇನಿಜ್ಜಿ ಅಂಚ ಬತ್ತೀನಿ. ವಚನ್ ಬತ್ತಾಂಡು ಮೀನ್ ಪತ್ತರೆ ಪಿದಾಡಿಯ ನಮ್ಮ ಮೂಜಿ ನಾಲು ಐನು ವಚನ ಪಪ್ಪ ಬೊಕ್ಕ ಬಾವ. ವಚನಕ್ಕೆ ದೊಡಪ್ಪ ಲಿಖಿತನ ಪಪ್ಪ ಬಾವ ಬೊಕ್ಕ ಯಾನ ಲಿಖಿತ ವಚನ ಬೊಕ್ಕ ಪಿಂಟು ಪಿಂಟು ಬರ್ಪೆ ಮಾತ ಪಿದಾಡಿಯ ಮೀನ್ ಪತ್ತರೆಗ್ ತೂಕ ಏತು ಮೀನ್ ತಿಕ್ಕುಣಂದು ಬಲೆ ಬೊರ್ಚಿ ಯಾವ. ಲಿಖಿತ ಎಲ್ಲಂಜಿ ನಮ್ಮ ಪೇಷಂಟ್ ಮತ್ತೆ ಜೊತೆ ಪಿವಿಡ್ ತೂಪೆರೆ. ಮೀನು ಕಡಬು ಪಾಲೆ ಕಟ್ಟೊಂದು ಮೂಜಿ ಕೊಂತಿ ತಿಕ್ಕಂಡು ವಿಡಿಯೋ ಬಂದಾದಿತ್ತು ಮುಲ್ಪ ಫೋನಾಗ ಮತ್ತು ಮೊಬೈಲ್ ಮಿನಿ ನೀರು ಗುಲ ಬೂರುಂಡ ಬಂಗ ಅದೇ ಮೂಜಿ ಕೊಂತಿ ತಿಕ್ಕಂಡು ಬಕ್ಕತಾ ಜಾವ. ನಾನು ವಿಡಿಯೋ ಆನ್ ದೀದಿಪ್ಪನಾಗ ಮೀನೇ ಬರ್ಪುಜಿ, ವಿಡಿಯೋ ಆಫ್ ಆದ್ರೆ ಹೊಟ್ಟೆದಲ್ಲೇ ಪಾಡ್ದಿಪ್ಪೆ ಮೊಬೈಲ್ ಅಪ್ಪಗ ಬೇಗ ಕೊಂತಿ ಓಂತಿ ಮಾತ ತಿಕ್ಕೊಂಡು ಬಕ್ಕ. ಮಲ್ಲ ಜಂಜಿ ತಿಕ್ಕದಿಂದ ಮಲ್ಲ ಜಂಜಿ ತಿಕ್ಕದಿಂದ. ಕಾರ್ ಕಟ್ ಮಾಡ್ಕೊಡಿ. PhD ಮಾಡಿದ್ದಾರೆ. ಸಣ್ಣ ಬೇಡ. ಡೆಂಜಿ ಒಂಜಿ ಇಕ್ಕುಂಡು ಡೆಂಜಿ ಒಂಜಿ ತಿಕ್ಕುಂಡು ಗುಂಡಿಯಲ್ಲಿ ಬೇಡ ಬೇಡ ಹುಚ್ಚು ಬನ್ನಿ ಬೇಡ. ಬೇಡ ಬೇಡ ಅಲ್ಲಿ ಗುಂಡಿ ಇಟ್ಟು ಅಲ್ಲಿ ಇಟ್ಟು. ತೋಟದಲ್ಲ ಈಗ ಅದು ಒಂದುಲ್ಲ ಪಂಡ ಮಸ್ತ್ ಗುಂಡಿ ಉಂಡಲ್ಪ ಅಂಚ ಮೀನು ಪತ್ತದ ಉಂಡು ವಾಪಸ್ ಪೋಂದಿಲ್ಲ ಮೀನು ಒಂತೆ ತಿಕ್ಕೊಂಡು. ಅಂದಪ್ಪ ಏನು ತೂಕನಾಗ ಸುಮಾರು ಒಂದು ಮೇಡಮ್ ಬರ್ಸಾರ್ ಕುಡಿತಾರೆ. ನೀನು ಒಲ್ಪಡ್ತೀವಿ ಬರ್ತನ ಬರ್ತದೆ ಜಪ್ಪು ಅಂಚ ಮಿನಿಕ್ ಇರಿಗೆ ಕಂಡ ಸೋರ್ನಾಗ ಪೂರ ಒಂಜಿ ನಾಲ್ಕು ನಾಲ್ಕು ಇದ್ದಾರೆ ಒಂಜಿ ಒಂಜಿ ಮಿನಿಟ್. ಜೋರು ಬರ್ಸ, ಜೋರು ಬರ್ಸ. ಎಂಕ್ಲು ಮೀನು ಪತ್ತನ ಗೊಂಜಿ ಬರ್ಸ. ಈದ ಇವತ್ತಿ ಜಮೀನ್ ಪತ್ತಾರೆ. ಮಲೆ guys, follow me. Bucket ಯಾಕೆ? ಅಲ್ಲಿ ಪೊಲೀಸರು ಹೂಡ್ತಿದ್ದಾರೆ. ಓಂಡು ತೋಜ್ಜಿ. ಅಲ್ಪ ಕಲ್ಲದ ಕಲ್ಲದ ಅಡಿಟು ಕಲ್ಲದ ಮಿಕ್ಸ್ ಆಗ್ತದೆ. ಪುಟ್ಟ ಬಾ. ಒಂಜಿ ಸಾಧಾರಣ ಮಲ್ಲ ಉಂಡು. ಒಂಜಿ ಒಂಜಿ ಜಂಜಿ. ಅಲ್ಲಿ ಎಕಡ್ಕ ಮಲ್ಲ ಐತನದ. ಒಂಜಿ ಒಂಜಿ ಗಂಟೆ ಕೊಡ್ತಾರೆ ದೀಪಲಕ್ಕ. ಈ ಒಂಜೇ ಎಸಂಡು ಯಾಕೆ ಏಡಿ ಸಾರಿ. ಮೊಕ್ಲಿ ಎಸಂಡು ಪನ್ಪುನಗೆ ಸುಳ್ಯ ಭಾಷೆಡ್ ಎಸಂಡ್ ಎಸಂಡ್ ನಿಕ್ಕೆ ಪಂಡ್ರೆ ಗೊತ್ತಿಜ್ಜಿ ಮರೈತಿ ಎಸಂಡ್. ಅವತ್ತು ನಾನು ಅನ್ಕೊಂಡಿದ್ದೆ ಒಂದು ನಾಲ್ಕೈದು ಇರ್ಬೋದು ಅಂತ. ಇದು ನೋಡಿದ್ರೆ ಒಂದೇ ಇದ್ದದ್ದು. ಪತ್ತು ಬನ್ ಪತ್ತು ಪತ್ತು ಬನ್. ಐದು. ನಾವೇ ನಾವೇ ಎರಡು ಕೊಂಡು ನಾವು ಕಟ್ ಮಾಡಿ ಕೊಡಿ. ಅವು ತಿಂದನು ಹೋಯ್ತಾ ಮೀನು. ಮೀನು. ಅಷ್ಟು ವೇಸ್ಟ್ ಇತ್ತು, ವೇಸ್ಟ್ ಹೆಂಗುಟ. ಇದು ಬಾಯಿ ತುಂಬ. ಒತ್ತೆ ಹಿಡ್ಕ ತೋರ್ಸು ಬಿಡು ಮೇಡಮ್. ಯಾಕಂದ್ರೆ ನೋಡು ಎಂತ ಆಗ್ತದೆ. ಬಾ ಬಾ ಬನ್ನಿ ಕಟ್ಟು ಬನ್ನಿ. ಹತ್ತಕ್ಕೆ ಹಂಗೆ. ಹಂಗೆ ಒಂದು ಕೊಂಬ ಕಾಲು ಸಿಕ್ಕರೆ ಸಾಕು. ಬಯ್ಯ ಅನಗ ಎಂಕ್ಲ ಲಿಖಿತನ ಅಕ್ಕನ ಇಲ್ಲಾಗ ಬತ್ತ ಒಂದು ಲಿಖಿತನ ಅಕ್ಕನ ಇಲ್ಲ. ಅಲ್ಪನೆ ಚೂರು ಮುಟ್ಟಾಡು ಅಂಚ ಅಲ್ಪ ಚಾ ತಿಂಡಿ ಮತ್ತು ಕೊರಿಯರ್ ಅವೇನು ಮಾತ ತಿಂದಿದ್ದು ಕೂಡ ವಾಪಸ್ ಲಿಖಿತನ ಇಲ್ಲ ಪಿದಾಡಿಯ. ಮಲ್ಪುನಿ. ಮನೇಲಿ ಹಾಳು ಮಾಡ್ಬೇಡ. ಸಣ್ಣ ಅದು ಒಳ್ಳೊಳ್ಳೆ ಸೊಪ್ಪು ನೋಡಿ, ಸಣ್ಣ ಕುಯ್ದು. ಎಷ್ಟು ಹಾಕೋಕು? ಹಾಕು. ಎಲ್ಲ ಹಾಕಕ್ಕ? ಎಲ್ಲ ಹಾಕೋಣ, ಅರ್ಧ ಹಾಕು. ಸಾಕಾ? ಹ್ಞೂ, ಸಾಕು ಸಾಕು. ಸೊಪ್ಪು ಸೊಪ್ಪು ಕಮ್ಮಿ ಒಂಜಿ ಪೀಸ್ ಮಾಡೋಣ. ನೆಕ್ಕಿನ ಅದರಲ್ಲಿ ಹಾಕಿ ನೆಕ್ಕಿ ಮಾಡೋಣ, ನೀ ಎಂತ? ಇದು ಇದು. ಹುಳಿ ಆಯ್ತದೆ, ಹುಳಿ. ಹುಳಿ ಬಂದಿದೆ. ಹಾ, ಅದು ನೀವು ಹಿಡಿ. ದೆಕ್ಕಿಯಲ್ಲ ಸೊಪ್ಪು. ಎಷ್ಟು ದೊಡ್ಡದು, ಎಷ್ಟು ದೊಡ್ಡದು, ಎಷ್ಟು ದೊಡ್ಡದು? ಪುರಿ ತಿಂದ ಲೆಕ್ಕ. ಇದು ನಾ ಮಾಡ್ತೇನೆ ಮಾರಾಯ. ಕೋಳಿ ಎಷ್ಟೊತ್ತಿಗೆ ಹಾಕಿದ್ರೆ ನಂಗೆ ಗೊತ್ತಾಗ್ತದೆ. ನಾಯಿ ಕೋಳಿ. ಕೋಳಿ ಪದಾರ್ಥ. ಇಷ್ಟು ಸಾಕ ನಿಮಗೆ? ಬೇವಿನ ಸೊಪ್ಪು ಸಾಕ? ಏಡಿ ಪದಾರ್ಥ. ಕುಶಾಲನಗರದ ನಾಯಿ ಕುಶಾಲ. ಸ್ಟಿಕ್ ಒಂಜಿ ಪೊಲ್ಲಿದು ಪೋಂಡು ವಚನ ಸರಿ ಮಾಡ್ತೀನಿ. ಈ ರೀತಿನಲ್ಲಿ ಸರಿ ಮಾಡ್ತೆ ಕೊಡ್ತೆ. ಅಂಚ ಇತ್ತೆ ಸದ್ಯಕ್ಕೆ ಯೂಸ್ ಮಾಡ್ಕೊಳ್ಳಿ. ಸದ್ಯಕ್ಕೆ ಒಂಜಿ ವರ್ಷ ಮುಟ್ಟಲ್ಲಿ ಯೂಸ್ ಮಾಡ್ಕೊಳ್ಳಿ ಅನ್ಸು ಸಮಾಡ. ಅದಾಂಡೆ ಸರಿ ಉಂಟಾ? ಸರಿ. ಹಾ, ಎಲ್ಲ ರಿಸಲ್ಟ್ ಅಲ್ಲ ಬಂದ ಎಲ್ಲ. Thank you. ಎಂತ ರೊಟ್ಟಿ ನಿಮ್ಮ ಮನೆಗೆ? ಮತ್ತೆಂತ ಖಾಲಿ ಹೆಸರು ನಿಮಗೆ? ನೀನೆಲ್ಲ ಯಾಕೆ ಹಾಕಿ? ನಾನು ಹೇಳ್ದೆ ನಿಮಗೆ ಬೇಡ ಅಂತ. ನಾನು ಹೇಳಿಲ್ವಾ ಅದು ಬೇಡ? ಅವನಲ್ಲಿ ಈಗ ನನಗೆ ಹಾಕಿ ಮಗನಿಗೆ ಮತ್ತೆ ಅವನ ಅದು ಮೀನು ಬೇಡ. ಇದು ಬೆಂದುಟ ನೋಡಮ್ಮೊಮ್ಮೆ ನಾವು. ವಿಡಿಯೋ ಮಾಡುದಾ? ಕಬಾಬ್. ಹಾಂ, ಎಂತಕ್ಕದ? ನೀ ಮಾಡುದಾ, ಅಕ್ಕ ಮಾಡುದಾ? ನಾನು ಸುಮ್ಮನೆ ಸ್ಟೈಲ್ ಅಲ್ಲ. ಎಲ್ಬ ಮಲಗಿದ್ದು. ನಂಗೆ ಬೇಡಮ್ಮ, ನಂಗೆ ಬೇಡ. ಅದು ಹಾಕೋ ಸ್ಟೈಲಿಗೆ ನಮ್ಗೆ ಊಟ ಎಣ್ಣೆ ಮುಸು ನೀರು ಹಚ್ಚೋದು ಹಾಕೋ. ಇಲ್ಲಮ್ಮೆ ನೋಡಕ್ಕು. ಏ ಗೌರಮ್ಮ, ಸರಿ, ನೀನು ನಮ್ಮ ಮನೆಗೆ ಬಂದು ನೀನು ಅಡಿಗೆ ಮಾಡೋದಲ್ಲ ಇದು? ಶೇ, ಇನ್ನು ಬರ್ಲಿಕ್ಕೆ ಇಲ್ಲ ಸವಿತಕ್ಕ. ಹುಡುಗರು ಉಪ್ಪು. ಕಲ್ಸಿಸಿ ಉದ್ದಿನಕ್ಕೆ ಕಲ್ಸುದು ಅಲ್ಲ, ಅದರಲ್ಲಿ ಮುಂದೆ ಕಲ್ಸಿರೆ. The next day. ಬಿದ್ದಾ? ಒಳ್ಳೆ ಸುತ್ತಾರೆ. ಹೊರಟಿದ್ದು ಕೊಡಬೇಡ ಅಲ್ಲ ನಂಗೆ ಅಲಗ. ಬ್ಯಾಗ್ ಅಷ್ಟೇನಾ? ಮತ್ತೆ ಉಳಿದಿದ್ದು ನೀನು ತರ್ತೀಯಲ್ಲ.